ಮಾತೆರೆಗ್ಲ ಸೊಲ್ಮೆಲು ಯಾನ ನಿಕ್ಲೆನ ಮೊಕ್ಕೆದ ಪ್ರಿಯಾಂಕ ಸಂತೋಷ್ ಇನಿ ಯಾನೊಂಜಿ ಪ್ರೋಗ್ರಾಮ್ ಹೋಸ್ಟ್ ಮನ್ಪೆರೆ ಬೈದೆ ಒಡೆ ಬೈದೆ ಅಂದು ಪನ್ನಡ ಉಡುಪಿಡುಪ್ಪು ನಂಚಿತ್ತಿನ ಭಾರತ್ ಸಿನಿಮಾಸ್ಗೆ ಬೈದೆ ಒಂದು ದಾದ ವಿಷಯ ಅಂದು ಪನ್ನಡ ನಮ್ಮ ಕಲ್ಜಿಗ ಮೂವಿ ಕನ್ನಡ ಬೈದಿ ನಂಚಿತ್ತಿನ ಕಲ್ಜಿಗ ಮೂವಿ ನಮ್ಮ ಕುಡ್ಲದ ಕೊಲೆ ಆಯ್ತಾ ಡೈರೆಕ್ಟರ್ ಅದುಪಡು ಅತ್ತಡ ಪ್ರೊಡ್ಯೂಸರ್ ಅದುಪಡು ಮಾತಕುಲ ನಮ್ಮ ಊರ್ದಾಗುಲೆ ಆ ಒಂಜಿ ಪಿಕ್ಚರ್ ಬತ್ತದ ಒಂಜಿ ವರ್ಷ ಆಪಡು 2024 ಈ ಒಂಜಿ ಸಿನಿಮಾ ಬೈದಡು ಆ ಸಿನಿಮಾದ ಒಂಜನೇ ವರ್ಷದ ಸಂಭ್ರಮಾಚರಣೆಗೆ ಬೋಡಾದು ಇನಿತ್ತ ದಿನ ಕಲ್ಜಿಗ ಮೂವಿ ಭಾರತ್ ಸಿನಿಮಾಸ್ಡ್ ಪ್ರೀಮಿಯರ್ ಶೋತ ರೂಪೊಡು ಬೈದಂಡು ಆ ಒಂಜಿ ಕಾರ್ಯಕ್ರಮದ ಒಂಜಿ ಶುರುತ ದೀಪ ಉಜ್ವಲನೆ ಮಲ್ಪನಂಚಿತ್ತಿನ ಒಂಜಿ ಕಾರ್ಯಕ್ರಮದ ಹೋಸ್ಟಿಂಗ್ ಏನನ್ನ ಲೇದು ರೀತಿ ಯಾನ್ ಬೈದೆ ಮುಲ್ಪ ಏನ ಮಾತಾಪುಂಡು ಪನ್ಪಿನ ತೂಕ ಬಲೆ ಅಂಚೆನೆ ತುಡರನು ಅರ್ಲವನ ಮುಖ್ಯವಾದದ್ದು ಇನ್ನಿತ ಈ ಒಂಜಿ ಪೊರ್ಲ ಲೇಸ್ಗ್ ಚಾಲನೆಯನ್ನು ಕೊರಡು ಪಂಡದ ಯಾನ್ ವೇದಿಕೆಡ್ ಉಪಸ್ಥಿತಿ ಉಪನಂಚಿತನ ಮಾತ ಬಿನ್ನೆರೆಡ್ಲ ಯಾನ್ ಭಿನ್ನಯ ಮಲ್ತೊಂದುಲ್ಲೆ ಎಸ್ ಐತೆ ತುಯರ್ ದೀಪ ಉಜ್ವಲನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ಆ್ಯಂಡ್ ಎಂಕ್ ಈ ಒಂಜಿ ಕಾರ್ಯಕ್ರಮದ ಹೋಸ್ಟಿಂಗ್ ಅವಕಾಶ ಕೊಡ್ತೀನಿ ಬೇತೆ ಇರ್ಲತ್ ಈ ಒಂಜಿ ಚಿತ್ರದ ಡೈರೆಕ್ಟರ್ ಆಯ್ನಂಚಿತ್ತಿನ ಸುಮನ್ ಸುವರ್ಣ ಯಾನಾರೆ ಗೊಡ್ಡಲು ದಿಂಜಿನ ಸೊಲ್ ಮೇಲೆ ಚಂದಾಯ್ತ ಮಲ್ತಂದ್ರೆ ನನ್ನ ನಮ್ಮ ಪಿಕ್ಚರ್ ತುವೇರೆ ಪೋಯಿ ಬಲೆ ಇತ್ತೆ ಇಂಟರ್ವಲ್ ಭಾರಿ ಶೋಕಿತ್ತನ ಪಿಕ್ಚರ್ ನಮ್ಮ ಪಿಕ್ಚರ್ಡ್ ಎಂಕಲ್ನ ಸಸಿತ್ಲದ ಯಕ್ಷಗಾನ ಇತ್ತಡು ಇತ್ತೆ ಇಂಟರ್ವಲ್ ತುಕ ನಾನು ದುಮ್ಮದ ಪಿಕ್ಚರ್ ಎಂಚೋಂಡು ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಂಡು ಆಂಡ್ ಪಿಕ್ಚರ್ ಮುಗಿಂಡು ಭಾರಿ ಶೋಕದ ಒಂಜಿ ಪಿಕ್ಚರ್ ಅಂದೆ ಪನ್ನಡ ತಪ್ಪ ಒಂದು ಆ ಪಿಕ್ಚರ್ ಪೂರ ಮುಗಿಬೊಕ್ಕ ಒಂದೆಟ್ಟು ಆ್ಯಕ್ಟ್ ಮಲ್ದಿನ ಆರ್ಟಿಸ್ಟ್ ನಗಲೆ ನಿಗಲ್ ತೂವಲಿ ಮಾನಸಿ ಸುಧೀರ್ ಮೇಡಮ್ ಆದುಪಡು ಸ್ಲಾಗ ಆದುಪಡು ಅಂಚೆನೆ ಭಾಸ್ಕರ್ ಮಣಿಪಾಲ್ ಮೊಕುಲ್ ಪೂರ ಮೊಕಲ್ನ ಆ್ಯಕ್ಟಿಂಗ್ ಮಲ್ಪುನಂಚಿತ್ತಿನ ಪೊರ್ತುಡು ಆತಿನಂಚಿತ್ತಿನ ಅನುಭವನ ಪೂರ ನಮ್ಮ ಎದುರು ಶೇರ್ ಮಲ್ತೊಂದಿತ್ತಾರೆ ಮಸ್ತ್ ಖುಷಿ ಆಂಡ್ ಬೊಕೊಂಜಿ ದಾದ ಅಂತ ಪಂಡ ಇನಿತ ಈ ಒಂಜಿ ಶೋನ್ ಮೊಗಲು ದಾದ ಮಲ್ತೊಂದುಲ್ಲೆರ್ ಪಂಡ ನೆಟ್ ಬತ್ತಿನ ಇನ್ಕಮ್ನು ಒಂಜಿ ವೈದ್ಯಕೀಯ ನೆರವುಗ್ಲ ಕೊರೊಂದುಲ್ಲೆರ್ ಐಕ ಬೋಡಾದ ಸುಮಂತ್ ಸರ್ ಬಕಾರ್ನ ಫುಲ್ ಟೀಮ್ ಒಂಜಿ ಜೋರಾಯಿನ ಕೈ ತಾಟಿ ಬರ ಎಕ್ಸ್ಪೆಕ್ಟ್ ಮಲ್ದಿತ್ತು ಜಾನ್ ಅಂಡ್ ಮಸ್ತ್ ಲೈಕ್ ಮಸ್ತ್ ಬಂಡ ಎಂಕಲಕ್ಕತ್ತಿನ ತೂಪಿನ ಬಾರಿ ಖುಷಿ ಅಂಡ್ ತೋದು ಪುರ ಫ್ಯಾಮಿಲಿ ಎಲ್ಲ ತೂವಲಿ ಅತೆ ಆಕ್ಟರ್ಸ್ ನಕಲ ಮಸ್ತ್ ಆಕ್ಟ್ ಅತೆ ಬಾರಿ ಪೊರ್ಲಾಂಡ್ ತುಯರ್ ಈ ಒಂಜಿ ಮೂವಿದ ಬಗೆಟ್ ಆಡಿಯನ್ಸ್ ಏನೇನ ಪುರ ರಿವ್ಯೂ ಕೊರಿಯರ್ ಪಂಡದು ಎಂಕ್ ಭಾರಿ ಖುಷಿ ಆಂಡ್ ಈ ಒಂಜಿ ಪ್ರೋಗ್ರಾಮನ್ನು ಹೋಸ್ಟ್ ಮಲ್ಪೆರೆಗ್ ನನ್ನ ಒಂಜಾತೆ ಡೆಡ್ ವ್ಲಾಗ್ ದೊಟ್ಟು ಗ್ಯಾನಿಕ್ಲನ ದುಂಬಗ ಬರ್ಪೆ ದಿಸ್ ಇಸ್ ಪ್ರಿಯಾಂಕ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬಾಯ್ ಬಾಯ್.